ಎಂಕ್ಲೆಗ ಅಣ್ಣೆ 100 ರೂಪಾಯಿ ಕರಿ ಎಂಕ್ ದಾದಗೆ ತಂದು ಬರ್ತದೆ ದಾದಗೆ ತಂದು ದಾದ ಬುಡ್ಪಿನಿಂದ ಇಚ್ಚಿದೆ 100 ರೂಪಾಯಿ ಒಂದು ಎಂಚಿನ ಅಪ್ಲಿಗೊಂದು 6 ಅಲಾವನ್ಸ್ Welcome back to our YouTube channel. Guys, ಎಂಕಲಿತೆ ನೇಮಗ್ ಪೋಂದಲ್ಲ ಮಿಜಾರ್ದ ಗರಡಿಗೆ ಅಜ್ಜ ಪಿದಾರ್ದ ಪುರಾಣೆ ಕಲಪುರ ಪಿದಾರ್ದ ಅದು ಎಂತ ಎಡಿಯಿಲ್ಲ ಅಕ್ಕ ಹೊರ್ತಿ ಸೀರೆ ತುತ್ತೊಂದುಲ್ಲ ನಾಡು ನನ್ನ ರಿಕ್ಷಾಗೆ ಪಂತಂಡು ಏರ್ಪೋರ್ಟ್ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಬರು ಎಡ್ಮರಕ್ಕೆ ಬಂದಿತ್ತೆ ಅನ್ನಿ ಎಡ್ಮರಕ್ಕೆ ಬಲ್ಲೆಂದು ಎಡ್ಮರ ಕರಿಂಡು ಬೈದು ಜೇರು ನಾನು ಬರೋಣ ಅವು ಬೊಕ್ಕ ದಾನೆ ಬಣ್ಣ ರಿಕ್ಷಾದಾಗ ಸಂಪಿಗೆ ನಾಟಕ ಉಂಡಲು ಸತ್ಯನಾಡು ನಾಟಕ ಅಂಚ ಕುಲ್ಲೇಟ ಪ್ರದಾದನ ಗೊತ್ತು ಬೈಜೇರು Hi guys, Fanny. Hi guys. Hi. Hi Fanny. Kids call. Hi guys. Kids. Ini year pura bayar manda. Name adu. Pore. Imbe konkre. Malakala. First. Budu. Boka. Munde malla boka bawa bayar malla bawa mallakka elliyakka elliya bawa boka mami karna midipura barondule age gaadi barperu boka rickshaw po dandalade mande ಎಂತದಾನಪ್ಪ ಅಕ್ಕನ ಕುಲ್ಪುರ ಪಿದಾರ್ದ ಕುಲ್ದೇರ್ ಬಿಟ್ಟಕ ಪಾತೇರ್ ಎಲ್ಲ ಇಲ್ಲಿ ಅಮ್ಮ ಪಪ್ಪ ಬರ್ಪುಜೇನ್ಗೆ ಯಾರು ಅರೆಗ ಬಂಗಪ್ಪ ಎಂಚ ಬರ್ಪುಜೇರ್ ಮೇರು ಬಾಬಾ ಅಕ್ಕನ ಮಲ್ಲಕ್ಕನ ಪಾತಿರೋದು ದಾರಿ ಬಣ್ಣ ದಾಲೆ ಅಣ್ಣ ಏರೋವರಿ ಅಣ್ಣ ಎಂಗ್ಲಿಗೆ வீடியோ కౌన్న ముచ్చకు వీడియో పంతంది ప్రదేశంలో అనుకున్నది అంచీలో ಒಬ್ಬರ ಇಂಟ್ರೆಸ್ಟ್ ಉಂಟಾ ಇದೆಲ್ಲ ಅನ್ಸಿನ ಆಯ್ತಾ ಒಂದು ಬರ ಅನ್ಸಿನ ಆಯ್ತಾ ಬಗ್ಗೆ ಪ್ಲಾನ್ ಪಾರ್ತಿಜ ಹಂಗಿಲ್ಲ ಬರಕಿಲ್ಲ ಅವೇ ತಿಂಡಿ ಚಮಕ್ ಚೆಲ್ಲು ಅಲ್ಲೇ ಬುಡ್ರಾರ್ ಪೂಜೆಗೆ ಆಂಡಲ್ಲ ಶೋಕಿ ಅಲ್ಲ ನಿಂದು ಮುಖ ಯಾನ ಚುರುಕು ಬಿಡ್ಬೇಕು ಎಲ್ಲ ಬಿಡ್ಪುಜೇರಿ ಜಿನ ಅನ್ ಬಿಡ್ತೇವೆ ಒಂದು ಬಾಬು ಲೆದರ್ ಬತ್ತೀನಿ ಝೂಮ್ ಉಂಡ ಅಲ್ಲೇ ಮೇರ್ ಪುಟ್ಟಕ ಹಾಯ್ ಗಾಯ್ಸ್ ಬಲ್ಲೆ ಹಾಯ್ ಬಾಯ್ ಹಾಯ್ ಹಾಯ್ ಗೈಸ್ ಫೈನಲಿ ರಿಕ್ಷಾ ಬರ್ತೇನೆ ಗಂಟೆ ವರ್ಬರ ಮಾತ್ರ పోందలా బాయ్ బలి బలి గైస్ పోయినామా ಜಾಸ್ತಿ
ತಾವು ಬರ್ತಿ ಗಾಯ್ಸ್ ವಾಪಸ್ ಬಂದು ನಾನು ಏರ್ಪೋರ್ಟ್ ಆಪ್ನ ಗೊತ್ತಿತ್ತು ಲಿತ್ತವಲೈ ಬಸ್ ಕನೆಟ ಅಲ್ಲಿ ಎತ್ತನೆ ಸ್ಟಾರ್ಟ್ ಆಯ್ನ ಲೈನ್ ಅಂಚಿ ಪೋದು ಇಂಚಿ ಬತ್ತದು ಒಂಜಿ ರೌಂಡ್ ಅವನ್ ಪೋದು ಬರೋಡಿತ್ತೆ ಇಂಚ ಪೋದು ವಾಪಸ್ ಬತ್ತದು ಕೂಡ ಬತ್ತದು ಅಲ್ಪ ಕಡಿಟ್ಟು ಎರಡು ಮೂಜಿ ಲೈನ್ ಉಂಡು ಗೈಸ್ ಮಸ್ತ್ ಲೈನ್ ರೌಂಡ್ ರೌಂಡ್ ಅದು ಫುಲ್ ರಶ್ ಉಂಟು ನೆಟ್ಟೆ ಎಡ್ಡಲಕ್ಕ ಅಲ್ಪಲ ಫುಲ್ ರಶ್ ಉಂಟು ಫುಲ್ ರಶ್ अजमल भाई खाली अजमल भाई इल्ले बालदा अजमल भाई अजमल भाई अजमल भाई अजमल भाई अजमल भाई अजमल भाई पूरा ರೇತಿಗೆ ತೊಂದ್ರೆಂಡು ಗೊತ್ತು ಸಂತೆ ತಿರ್ಗುನು ಮಾತ್ರ ಇಡೀ ಸುತ್ತ ಬೇರೆ ಬೇರೆ ಫೇಮಸ್ ಎತ್ತುಗೋರ್ಪೇರು ಬಂತೀವಿ ಪೂರ ಭತ್ತ ಸಂತೆ ತಿರ್ಗಾರೆ ಯಾರಿಗೆ ಎತ್ತುಗೋರ್ಪೇರು ಗೊತ್ತಾರೆ ಬಿಟ್ಪೂಜ meg batti sartige gobbuna abar chava ಈಗ ಬ್ಯಾಟ್ ಬಾಲ್ ಉಂಟು ಮಾಡಿದೆ ದಕ್ಕಿದೆ ಐ ದಕ್ಕಿಡಲ್ಲ ಮಲ್ಲೇಜ್ ಗೊಬ್ಬುನಾಗೆ ಸ್ಪ್ಯಾನರ್ ಸ್ಪ್ಯಾನರ್ ಬಿಲ್ಲಬಾಣ ತುಂಬ ಇದು ನೀರದಿ
ada berapa hapus pakat itu berapa sih ya usage 3 oh jale ditonjol kali to spot hati guys ada berapa bakka poi marre body punada landa tuka alla nik pant bodadala marla putadan wow ಉಂಡಿದೆ ವಾಲು ಈ ತಿಕ್ಕುಳ ಹೆಂಚಿಗೆ ಯಾವ ತಿಕ್ಕಿದ ಆಯ್ತು ಬೆದ್ರಾಡ ಬನ್ನಗ ಇವಲ್ಲಿದ್ದ ಈ ತಾಜಿನ ಹೆಜ್ಜೆಂಕ್ ರಡ್ಡು ಜನ ಹತ್ತಿನ రేపు 150 గెలిపోతాయి ఉట్టాడు అండ ఇత్తే గెత్తుకొరుకోలు దాల వచ్చి ఇంకిష్ట ఇచ్చి ప్లాజా ಬೀಜ ಪಪ್ಪ ಬೀಜ ಓಡುವನಂತೀರ್ ಒಯ್ತಾಗೆ ತುರತ್ತಾನ ಪಿರನ ಯಾವ್ದು ಐಟಮ್ 20 ರೂಪಾಯಿಗೆ ಅವು ಪೂರ ಬರ್ಚಾಯಿನ್ ಬಾಡಿ ನಾಲೆಜ್ ಅವೇನ 150 ಬಾಜನ ಪ್ರದೀತೆ 150 ನೂದಕ್ಕೆ ಮೂಜಿ ಇದ್ದ ಒಂದು ಜೋಲ್ಲ ಇಜ್ಜಿ ಮಾರೆ ಏನ ಪಡ ಬಾಜನ ಅತ್ತೆ ಏನಲ್ಲ ಹಾಪುಂಡು ಐಟಮ್ ಅಲ್ಲ ಮುಳ್ಳುಂಡಪ್ಪೆ ಹಂಗಿ ಪ್ಲಾಜಾ ಎಲ್ಲ ಹಂಗಿರಲಿಲ್ಲ ಚಪ್ಪಲ ವಾಸನೆ ಹಂಗಿ ಪುರ ಉಂಟು ಚಪ್ಪಲ್ಲ ಉಂಟು ಸೈಜ್ ಆಪುಂಡ ಇಜ್ಜ ಗೊತ್ತು ಚಪ್ಪಲ್ ಬಿಜ್ಜಗನ ಚಪ್ಪಲ್ ಅಂಚೆನಾಯ್ತ ಅವೇ ಇರ್ತದೆ ಅಂದಲ್ಲ ಬೆಲ್ಟ್ ಅಪ್ಪಲ್ಲ ನಮ್ಮನೆ ಉತ್ತಗುವ ಇದೆ ಆತಿಜಿ ಅವ ಎನ್ನಕ್ಕ ಈಗ ಮಲ್ಲ ಗಾಡಿ ಯಾರು ನಾವು ಎಂಜಾಗ ಅಣ್ಣೆ 100 ರೂಪಾಯಿ ಕರಿ ಎಂಗ ದಾದಗೆ ತಂದು ಗೊತ್ತಿದೆ ದಾದಗೆ ತಂದು ದಾದ ಬುಡ್ಪಿನಿಂದ ಇಜ್ಜಿದ್ದೆ 100 ರೂಪಾಯಿ ಮುಂಚೆ ನನಗೆ 100 ಕರಿಯೇನಾ 300 ಹಣ್ಣು ಲೈಕ್ ದಾದ ತಿಕ್ಕುನೆಲ್ಲ ಇಚ್ಚಿದ್ದ ಅಂದು ಈ ಪಂಚಿಲ ಇಚ್ಚಿದ್ದಾರ್ದ ಮಕ್ಕಳಿಗೆ ಸಿದ್ದು ಹತ್ತಿರ ಈ ಸರ್ದಿ ದಾಲ ಸಂತೆನೆ ಆಯ್ತಾ ಪಜೆ ಉಂಟು ಪಜೆ ಓಡ ಯೂಟ್ಯೂಬ್ ಮಾಡ್ರಂಡಿದ್ದಿ ಆಯ್ತಾ ಅಂಜನ ಫೋನ್ ಆಯ್ಸುಂಡಲ್ಲ ಎಂಚಿನ ಪೋಯಿನಲ್ಪನೆ ಪೋಂದಿಲ್ಲ ಈನ ಗೆತ್ತೊಂಡು ದಾಲ ಇಂಚು ಪ್ಯಾಂಟ್ ಗೆತ್ತೊಂದು ಚಪ್ಪಲ್ ಗೆತ್ತೊಂದು ಕೈ ದಾಲ 100 ರೂಪಾಯಿ ಖರ್ಚು ಮಲ್ಪರ ದಾಲ ಗೊಪ್ಪನೇ ಚಪ್ಪಲ್ ತುಂಡಲ್ಲ ಅವೇ ತಿಕ್ಕಿ ಜೌಲ
ಇಚ್ಚಿ ಅಲ್ಲ ಲಾಸ್ಟ್ ಇಡೇ आपली वाशी येतात पटायला अण्णा येतो देख ಒಂದೆಂಚಿನ ಅಪ್ಲಿಗೊಂದು ಆರಲ್ಲ ಅವಂತ ಅಪ್ಲಿಗೊಂದಾವ ಜೋಕ್ಲೆ ಬರ್ಪು ನೆಂಚಿನಿಗೆ ಒಂಚು ನೆಟ್ಟ ನೆಟ್ಟ ಒಂಜೊಂದು ಪಾಡು ಅಪ್ಲಿಗೆ ಅದು ಸಿತ್ತು ಈಗ ಅಪ್ಪ ವಾಚ್ ಮಾಡ ವಾಚ್ ವಾಚ್ ಮಾಡೆ ಅಪ್ಲಿಗೆ ವಾಚ್ ವಾಚ್ ವಾಚಿನ ಬನ್ಪೆ ಅಪ್ಲಿ ಕಟ್ಟಾ ಬುಜ್ಜವು ಅವ ಗಾವ ತುದಿದಾದ ಬದಿದೆ ಬಗ್ಗಿಗೆ ಬಗ್ಗಿದಾದ ಬಡ್ಲೆ ಪಚ್ಚ ಅವ ಗಾಪುಂಡ ವಾಚ್ ನಾಡೋದಿಲ್ಲ ಏನ ಸೈಜ್ ಉಲ್ಲ ವಾಚ್ ಎಂಗಲ್ ಟೀ ಶರ್ಟ್ಗೆ ತಂಡ ಮೂಜಿ ಜನ ಎಂಗಲ್ 3 ಜನ ಟೀ ಶರ್ಟ್ ₹100 ಅಕ್ಕ ಒಕ್ಕ ಒಂದು ಟೀ ಶರ್ಟ್ ಒಂದು ಪ್ಲಾಜ್ ಎಲ್ಲ ಅವೇ ನೆನಪಾಯಿ ಸ್ವಲ್ಪ ಜನ ಇತ್ತಿರತ್ತೆ ಅಲ್ಲೇ ತೋಜಿನತೆ ಅವೇ ನನ್ನ ಪೋಪು ದಾಲ ಇಜ್ಜ ಅದು ತಿರ್ಗು ಲೆಕ್ಕ ತಿರ್ಗ ಅವೇನೆ ತಿರ್ಗಿನ ಅಲ್ಪನೆ ತಿರ್ಗೊಂದಿಲ್ಲ ಬೊಕ್ಕ ಬೊಕ್ಕಲ್ಲ ಪುಟ್ಟಕೊಲ್ಲು ಅಲ್ಲಲ್ಲ ಅಲ್ಲ ಪಡ್ಸಿ ಇದೊಂದು ಕಾಸೆ ಪುಟ್ಟಕೊಲ್ಲು ಅಪ್ಪಲ್ಲ ಪುಟ್ಟಕೊಲ್ಲು ಆ ಸೈಜ್ ಮುಲಾನ್ ತಿರ್ಗಿದು ಅಂಚಿಗೆ ಹೋದ್ ಬರ್ತದ್ದು ಒಂದೊಂದೇ ಅಂಗಡಿ ಹೋಯ್ ತಿರ್ಗಿನ ಅಲ್ಪನೆ ಕೆಲವು ಗೆತ್ತೊಂಡಿಲ್ಲ ಇತ್ತ ಪೋಂದಿಲ್ಲ ಅಂಡು ಬಲ್ತ ದಾದ ಪೋಪ್ನ ಇತ್ತೆ ಗೊತ್ತುಜಿ ಕುಡಂಜಿ ಗರಡಿ ಪೋಪುಂಡ ಇಜ್ಜ ಚಿನ್ನ ಇಲ್ಲ ಪೋಪು ಸೀದಾ ದೂರ ನಡ್ತಂದಡಿಗು ಮಸ್ತ್ ಸಂತೆ ಎಂಕುಲಿತ್ತೆ ಎಡಪದ ಒಗ್ಗರಡಿಗೆ ಪೋವಂದಿಲ್ಲ ಆ ವಿಡಿಯೋನ ಎಂಕುಲು ನೆಕ್ಸ್ಟ್ ವ್ಲಾಗ್ ಪಾಡುವ ನಿಕ್ಲಿಗ್ ಎಂಕಲ್ನ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪೆ.